ಕಡಲಪ್ಪೆನ ಜಕ್ಕೆಲಡು ಕುಲ್ಲುದು ಈ ವಿಚಾರಗೋಷ್ಠಿನ ಬೊಕ್ಕ ಆನಂದೊಡು ಐನ ಅನುಭವಿಸೊಂದು ಉಪ್ಪುನ ತುಳು ಒಪ್ಪೆನ ಜೋಕುಲೆಗ್ ಶಿವರಾತ್ರಿದ ಎಡ್ಡೆಪ್ಪುಲೆನ್ ಪನೊಂದು ಎಚ್ಚ ಪಾತೆರುಜಿ. ದಾಯಿ ಪಂಡ ಈ ರಡ್ಡ್ ಬಡವು, ಕರೆಕ್ಟ್, ಬಡವು, ನಮ್ಮ ಬಂಜಿದ ಬಡವು ಮಾತಾಡ್ದಿಲ್ಲ ಮಲ್ಲಗೆ. ಇತ್ತೆ ಮಿಕ್ಲು ರಡ್ಡ್ ಜನಕ್ಕೆಲ್ಲ ಬಾರಿ ಮಸ್ತ್ ಪಾತೆರ್ದಾರೆ. ಅಕ್ಲೆಗೆ ಇತ್ತೆ ಬಂಜಿದ ಬಡವು ಬಾರಿ ಜೋರು ಆದುಪ್ಪುಂದು ಎಂಕ್ಲೆಗ್ ಗೊತ್ತು. ಅಂಚ ಅದು ಜಾಸ್ತಿ ದಾಲ ಪಾತೆರ್ಜಿ. ದಾಯಿ ಪಂಡ ಅಕ್ಲು ರಡ್ಡ್ ಜನಲ ಏತ್ ಪೊರ್ಲುಗು ಇಡೀ ಒಂಜಿ ಸಂಸ್ಕೃತಿನ, ಒಂಜಿ ಇಡೀ ಆ ಕಡಲಪ್ಪಿನ ಜಕ್ಕಿಲಡು ಉಪ್ಪುನ ಆ ಪಡವು ದಪ್ಪಿನ ಐಟ್ ಪುಲ್ ಪುಟ್ಟದನ ಆ ಪಡವು ದಪ್ಪಿನ ಆ ಒಂಜಿ ಸಂಸ್ಕೃತಿನ ಬೊಕ್ಕ ಆ ದೆಯ್ಯಂ ಎಂಚ ಪತ್ತದ ಕೊರ್ತೀರಿ ಈ ಬುಕ್ಕುಡು ಪಂಡದು ನಮ್ಮ ತೂತ. ಒಂಜಿ ರೀತಿ ನನ್ನ ಮಾತಿರ್ಲ ಇನ್ನು ಓದನಾಗ ಮಾತಿರ್ಲಿಗೆಲ್ಲ ಗೊತ್ತಾವ ಎಂಚ ಉಂಡು ಅಂತ. ನಮ್ಮ ಈ ತುಳುನಾಡು ಪನ್ಪಿನವು ಸಾಧಾರಣ ಅದು ಪನ್ನಗ ನಮ್ಮ ಚಂದ್ರಗಿರಿ ಹಿಡ್ದು ಬಾರ್ಕೂರ ಮುಟ್ಟ ಅಂತ ಪನ್ಪ. ಆಂಡ ನಿಜಾದಲ ಅವು ನೀಲೇಶ್ವರದ ಕವಾಯಿ ಪನ್ಪಿನ ತುದಿಡ್ದು ಅಂಚಿ ಗಂಗೊಳ್ಳಿ ಮುಟ್ಟ ಉಪ್ಪುನ ಪ್ರದೇಶನ ನಮ್ಮ ಸಾಮಾನ್ಯ ಅದು ತುಳುನಾಡು ಅಂತ ಪನೊಲಿ. ಕರ್ನಾಟಕದ ದಕ್ಷಿಣ ಭಾಗ ಅಥವಾ ಪಡ್ಡಾಯಿ ಭಾಗ, ಅವೇ ರೀತಿಡು ಕೇರಳದ ಬಡಕೈ ಭಾಗ, ಈ ರಡ್ಡು ಭಾಗದ ಭಾಗ ಸೇರೊಂದು ಉಪ್ಪಿನ ಜಾಗ ಅವು ತುಳುನಾಡು. ರಡ್ಡ ಈ ರಡ್ಡ ಸೇರ್ನಾಗ ನಿಜಾದಲ ನಂಗೆ ಅವು ಮಲಯಾಳ ಅಥವಾ ತುಳು ಪನ್ಪಿನ ಭೇದ ನಿಜಾದಲ ಇಜ್ಜಿ. ಮೂಲು ನಮ್ಮ ಭೂತ ಪನ್ಪೋ, ಅವಳು ಆಕ್ಲು ತೆಯ್ಯಂ ಪನ್ಪೇರು. ತೆಯ್ಯಂ, ಭೂತ ಅವು ರಡ್ಡಲ ಒಂಜೇ ಲೆಕ್ಕ. ತೇಪಂಡ ಆರಾಧನೆದ ವಿಚಾರಡ್ ನಮ್ಮ ದೇತಂದು ಪೋಂಡ ರಡ್ಡೆತ ಆರಾಧನೆಲ ಕೂಡ, ರಡ್ಡೆತ ಆರಾಧನೆಲ ಒಂಜೇ ಲೆಕ್ಕ ಉಪ್ಪುನಿನ ನಮ್ಮ ತೋಂದುಲ. ಸಂಸ್ಕೃತಿದ ವಿಷಯಡ್ ತೂಂಡಲ ನಂಕ ರಡ್ಡು ಜ ರಡ್ಡು ಕಡಿಟಲ ಒಂಜೇ ರೀತಿದ ಸಂಸ್ಕೃತಿ ಬೊಲೆ ಬೊಲೆ ತಂದು ಬತ್ತಿನ ತೋಲಿ. ಚಂದ್ರಗಿರಿದ ಅಂಚಿಗೆ ಸುಮಾರು ಕೆಲವು ವರ್ಷದ ದುಂಬು ತುಳು ಭಾರಿ ಪ್ರಚಾರಡು ಒತ್ತುಂಡು ಪನ್ಪಿನಕ್ಕೆ ನಂಗೆ ಬೋಡಿತನಾತ್ ಆಯ್ಕೆ ಬೋಡಿತನ ಮಾಹಿತಿ ತಿಕೊಂಡು ಮಾತ್ರ. ಎಂಕ್ಲೆನ ಎನ್ನ ಬಂಧುನಕ್ಲೆ ಏತೋ ಜನ ಅಂಚಿ ಚಂದ್ರಗಿರಿದ ಅಂಚಿಗುಲ್ಲೇರು. ಆಕ್ಲೆ ತುಳು ಪಾತ್ರೆ ಉಪ್ಪುನೇನಿ ಅಂತೋತಿ. ತುಳು ಆಕ್ಲೆನ ಮೇನ್ ಭಾಷೆ ಆಯ್ದೊತ್ತೆ ಅಂತೋತೆ. ಆಕ್ಲೆ ತುಳು ಪಾತ್ರೆ ಉಪ್ಪುನೇನಿ ಅಂತೋತೆ. ಅದೇ ರೀತಿ ಅವೇ ರೀತಿಡು ಸಾಮಾನ್ಯವಾಯಿನ ನಮ್ಮ ನಿಮ್ನ ಜಾತಿ ವರ್ಗದಾಕ್ಲೆ ಅವಳು ತುಳುನೇ ಪಾತೆರೊಂದುಲ್ಲೇರು. ಅಂಚಾದ್ ಎತ್ತೆಲ ಅವಳು ಭೂತ ಕಟ್ಟನಾಕ್ಲು ಅಥವಾ ತಯ್ಯಂ ಕಟ್ಟನಾಕ್ಲು ಅವೇ ಲೆಕ್ಕ ತುಳು ಪಾತೆರನೇ ನಮ್ಮ ತೂವೊಂದುಲ್ಲ. ಇಂಚಾದ ಈ ರಡ್ಡ ಸಂಸ್ಕೃತಿದ ಪರಿಚಯ ಏನು ರಡ್ಡನ್ಲ ಒಂಜೇ ಈ ಒಂಜಿ ಸಂದರ್ಭಡು ಕೊರ್ನ ಈ ರಡ್ಡು ಜನಕ್ಕೆಲ್ಲ ನಮ್ಮ ನಿಜಾದಲ ಒಂದು ಅಭಿನಂದನೆಲೇನು ಸಂದಾವಡು ಒಂದು ಎಂಪನೊಂದಲೆ. ಬೊಕ್ಕ ಐಟಲ ವಿಶೇಷ ಅದು ಎಂಕ್ ಒಂಜಿ ವಿಶೇಷ ತೋಜಿನಿ ರುಡಾಲ್ಫ್ ಮೇರ್ನ ಪಾತೆರ. ರುಡಾಲ್ಫ್ ಏತ್ ಮಲ್ಲ ಒಂಜಿ ಸಂಶೋಧನೆಯನ್ನು ಮಲ್ತದಿರು ಪನ್ಪಿನ ಆ ಒಂಜಿ ವಿಷಯ ಉಂಡತ. ಈತ್ ನಾಟ ಬೊಲ್ಪುಗ್ ಬರಾಂದಿನ ಏತೋ ವಿಷಯನ ರುಡಾಲ್ಫ್ ಅರ್ನ ಸಂಶೋಧನೆ ಸಂಶೋಧನೆ ಕನೇರು. ಐಟಲ ಎಂಕ್ ಎಂಕ್ ಆ ಗುಲಾಮ ಪದ್ಧತಿ, ಗುಲಾಮ ಪದ್ಧತಿನ ಬಗ್ಗೆ ಪಾತಿರತ. ಪೊಣ್ಣು ಜೋಕ್ಲೇನು ಗುಲಾಮಗಿರಿಟ್ ಕೊನೊಂದು ಗುಲಾಮ ಗುಲಾಮರಾದ ಕೊನೊಂದುತ್ತೇರು ಮಾರೊಂದುತ್ತೇರು ಪನ್ಪಿನೇನು ಬಹುಶಃ ಈತ ಮುಟ್ಟ ವಾ ತುಳುನಾಡದ ಚರಿತ್ರೆಡಲ ಏನ್ ಎಂಕ ಗೊತ್ತದ. ಎನ್ನ ಜ್ಞಾನದ ನಿಲೆಟಿ ಅಂದೋಣ ಎಂಕ ಅವು ವಿಷಯನೇ ಗೊತ್ತದ. ನಿಜ ಅದಲ್ಲ, ಏ ಜನಕ್ಕೆ ಗೊತ್ತು ನಿಂಗೆ ಗೊತ್ತಜಿ. ಆ ಗುಲಾಮ ಪದ್ಧತಿ ಪನ್ಪಿನವು ಮೂಲ ಉತ್ತುಂಡು ಇಜ್ಜಿಂದತ್ತು. ಅಂಡ ಪೊಣ್ಣು ಜೋಕ್ಲೇನು ಮುಲ್ಪಡ್ದ ನಾನೊಂಜಿ ಓ ಒಂಜಿ ಪರದೇಶಗ ಕಡಪೊಂಡು ತೇರು ಪನ್ಪಿನೇನು ಕೆನ್ನಗ ಎಂಕ್ ನಿಜಾದಲ ಮನಸ್ಸಿಗೆ ದುಃಖಲ ಅಂಡ್ ಬೇಜಾರ್ಲ ಅಂಡ್. ಆ ಒನ್ ಓ ತುಳುನಾಡಿನ ನಮ್ಮ ಮಾತೃಮೂಲೀಯ ಸಂಸ್ಕೃತಿಯಿಂದ ಪನ್ಪನ ವಾ ತುಳುನಾಡಿನ ನಮ್ಮ ಪೂರ ರೀತಿಗಡಲ ಆ ಅಪ್ಪೆನ ಸಂಸ್ಕೃತಿದ ಮಿತ್ತಡು ನಮ್ಮ ಪನ್ಪನ ಅವೇ ತುಳುನಾಡದ ಅಂಚಿತ್ತಿನ ಒಂಜಿ ಪದ್ಧತಿ ಉತ್ತುಂಡ್ರ ಪನ್ನಗ ನಿಜಾದಲ ಮಸ್ತ್ ಬೇಜಾರಪ್ಪಣು. ಐನ ಯಾನ ಎರಡ ಬೇತೆ ರೀತಿಯ ಪಾತ್ರ ಪಾತ್ರಡುಂದುಲ್ಲೆ. ಬೊಕ್ಕ ಐತ ಬಗ್ಗೆ ನಮ್ಮ ಚರ್ಚೆ ಮಲ್ಪಗ ಸರ್ ಉಪ್ಪಡ ಆಯ್ತು. ಮಿತ್ತ ನಿಜಾದಲ ಭಾರಿ ಮಲ್ಲ ಬೇಲೆ ಮಲ್ತಿದ್ದಾರೆ ನಮ್ಮ ಈತ ವಿದ್ಯಾರ್ಥಿ ಪಂಡಿಲೆಕ್ಕ ಅವು ಬೊಲ್ಪುಗು ಬರೋಡು. ಈರ್ನ ಬುಕ್ಕು ಬೊಲ್ಪುಗು ಬತ್ತಂಡ ಬಹುಶಃ ಎಂಕ್ ತೋಜುಂಡು ತುಳುನಾಡದ ಹೊಸ ಚರಿತ್ರೆ ರೂಪ ಬರ್ಪುಂಡು ಅಂತ. ಈತ ನಾಟ ಉತ್ತಿನ ಚರಿತ್ರೆ ಹಿಡಿದು ಬೇತಿನೇ ಆಯ್ನ ಒಂಜಿ ಚರಿತ್ರೆಗೆ ಅವು ಸಾದಿ ಆಪುಂಡು. ಈತ ನಾಟ ನಮ್ಮ ಒಂಜಿ ಒಂಜಿ ರೀತಿ ಕಣ್ಣು ಕಟ್ಟದು ಪೋಂದುತ್ತು. ಆ ಕಣ್ಣು ಕಟ್ ನಮ್ಮ ಆ ಕಣ್ಣು ಕಟ್ಟನ್ನು ದೆತ್ತದು ಹೊಸ ಒಂಜಿ ಚರಿತ್ರೆನ ಬರೆಯಾರ, ಚರಿತ್ರೆನ ಜನಕಲಿಗೆ ಕೊನೋದು ಕೊರಿಯರ ಈರಿಗೆ ಸಾಧ್ಯ ಉಂಡು. ಅಂಚ ಅದು ಸರಿ, ಅವು ಇಂಗ್ಲೀಷ್ ಉತ್ತನವು ಕನ್ನಡಕ್ಕೆ ಬರೋಡು. ಅವು ಇಂಗ್ಲೀಷ್ ಉಂಡವು. ಯಾನ್ ತೂಯೆ, ಇಂತ ಮಿತ್ತ ಮಿತ್ತ ತೂಯೆ. ಅವು ಇಂಗ್ಲೀಷ್ ಉಂಡು, ಅವು ಕನ್ನಡಕ್ಕೆ ಬರಡು. ತುಳುಟು ಬರಡು ಐಡ್ ನನ್ನಲ I. ತುಳುಟು ಬತ್ತಂಡ ಬಕ್ಕಲ ಐಡ್. ತುಳು ಕನ್ನಡ ಬಜಿ ಕನ್ನಡ ಮಾತ್ರ ಅತ್ತ, ತುಳುಟಲ್ಲಿ ಬೇಡ. ಬಜ್ಜಿ ತುಳುಟು ಅತ್ತ, ಬಜ್ಜಿ ಕನ್ನಡಲ್ಲ ಅತ್ತ, ರಡ್ಡು ಭಾಷೆಡೆಲ್ಲ ಬರಡು. ಆಂಡ ನಿಜಾದಲ ಅವು ಒಂಜಿ ಮಲ್ಲ ಬೇಲೆ ಇಂದ್ ಪನ್ಪೆ ಯಾನು. ನಿಜಕ್ಕಿಲ ಏರೆಗ್ ಅಭಿನಂದನೆ ಮಲ್ತೊಂದಲ್ಲ, ಮಾತೆರ್ನ ಸಲ ಅದು ಇರೆಗ್ ಅಭಿನಂದನೆ ಮಲ್ತೊಂದಲ್ಲ. ಈತ ಮಕ್ಕ ಮಲ್ಲ ಬುಕ್ ಬರೆಯದೇರಾರು. ಸಾಧಾರಣದ ಬುಕ್ ತೇತ್ ಪೇಜ್ ಉಂಡೈಟ್? 1500 ಪುಟತ್ತ ಒಂಜಿ ಸಂಶೋಧನೆದ ಬುಕ್ ಬರೆಯಿದ್ದೇರೆ ಸರ್. ಇಂದು ಸಾಧಾರಣದ ಅಧ್ಯಯನ ಆತು ನಿಜಾದಲ್ಲ. ಸಾಧಾರಣ ಒಂಜಿ ಪಿಎಚ್‌ಡಿ ಅಧ್ಯಯನ ಮಲ್ಪನಾಕ್ಲು ಹೆಚ್ಚ ಪಂಡ ಒಂಜಿ 400 500 500 ಪೇಜ್ದಾತ್ ಬರೆಪೇರು. ಈರ್ 1500 ಪೇಜ್ ಬರೆಯಿದಾರೆ ಪಂಡ ಆತ ಈರ್ ಅಧ್ಯಯನ ಮಲ್ತದಾರ ಪನ್ಪಿನಿ ನಾವು ತೋಜಾದು ಕೊರ್ಪುಂಡು. ನಿಜಾದಲ್ಲ, ಇಂಚಿತನ ಒಂಜಿ ಮಲ್ಲ ಬೇಲೆಯನ್ನು ಮಲ್ತದಾರೆ. ಇತ್ತೆದ ಕಾಲೋಡು ಇತ್ತೆದ ಜವನೇರು, ಇತ್ತೆದ ಜವನೇರಿಗೆ ಪೂರ ಬೋಡ್ಚಿ. ನಿಜ ಪನೋಡಂಡ ಇತ್ತೆದ ಜವನೇರು ಬೇತೆದೇರಿ ಬೇತನ ರೀತಿಯಲ್ಲಿ ಚಿಂತನೆ ಮಲ್ಪನೆ. ಈ ಈರಲೆಕ್ಕಿಂತ ಒಂಜಿ ಜವನ ಇಂಚಿತನ ಕೆಲಸನ ಮಲ್ತದೇರು ಪಂಡ ನಿಜ ಅದಲ್ಲ, ಏನು ನಮ್ಮ ಮೆಚ್ಚೋಡ ಆಯಿನ ವಿಷಯ. ಬೊಕ್ಕ ಸರ್ನ ಬಗ್ಗೆ ದಾಲ ಪನೇರ್ ಹೆಜ್ಜಿ ಪಂಡ ಸರ್ ಮಲ್ಲ ಜನ. ಇನಿ ಕೋಡೆದ ಪರಿಚಯ ತಾರ್ನ ಎಂಕ ಪತ ಇರುವ ಇರುವ ಯಾನ ಸಂಶೋಧನೆ ಮಲ್ಪನ ಸಮಯಡೇ ಯಾನ ಅರೆನ ಕೈತಲು ಪೋದು ಅರೆಡ ಕೆಲವು ವಿಷಯ ಕೇನೊಂದುಲ್ಲೆ ಕೇನೊಂದುತ್ತೆ. ಅಂಚ ಆರು ಮಲ್ಲ ಜನ. ಆರು ಏತು ಸಂಶೋಧನೆ ಸಂಸ್ಕೃತಿದ ಬಗ್ಗೆ, ಜಾನಪದದ ಬಗ್ಗೆ, ಯಕ್ಷಗಾನದ ಬಗ್ಗೆ. ಬಹುಶಃ ಯಾನ್ಲ ಆರ್ಲ ಒಂಜಿ ರೀತಿಡು ಒಂಜೇ ಲೆಕ್ಕ. ಎಂಕ್ಲು ಮಲಯಾಳಿ ಅಪ್ಪೆನ ಜಕ್ಕೆಲುಡು ಪುಟ್ಟುದು, ತುಳು ಅಪ್ಪೆನ ಪೇರು ಪರ್ದು. ಸರಿ, ಇಂಚ ತುಳು ಅಪ್ಪೆನ ಪೇರು ಪರ್ದು, ಮಲಯಾಳಿ ಅಪ್ಪೆನ ಜಕ್ಕೆಲುಡು ಪುತ್ತದು ಪುಟ್ಟುದು, ತುಳು ಅಪ್ಪೆನ ಪೇರು ಪರ್ದು, ಕನ್ನಡದ ಅಪ್ಪೆನ ನುಪ್ಪು ತಿಂದದ್ದು ಬುಳ ತಿನ್ನಾಕ್ಲು. ನಮ್ಮ ನಮ್ಮ ರಡು ಜನ ಒಂಜೇ ಲೆಕ್ಕ. ಆಂಡ ತುಳು ಅಪ್ಪೆಲ ಎಂಕ್ಲಿಗೆ ಒಂಜೆ, ಮಲಯಾಳಿ ಅಪ್ಪೆಲ ಒಂಜೆ, ಕನ್ನಡದ ಅಪ್ಪೆಲ ಒಂಜೆ. ಆಕ್ಲನ ಮೂಜಿ ಜನ ಎಲ್ಲ ನಂಗೆ ಮದುಪೇರ ಸಾಧ್ಯ. ಇನಿ ಎಂಕ್ಲೆ ಇಂಚ ಕಾರ್ ದೇರ್ತದ, ಕಾರದ ಮಿತ್ತ ಎಂಕ್ಲೆ ಕಾರದ ಮಿತ್ತ ಉಂತದ ಪಂಡ I ಅವು ಅವು ಅತ್ತು ಏನು ಯಾ ಪನ್ಪಿನ ಇಂದ್ವೆ. ಒಟ್ಟಾರೆ ತುಳು ಅಪ್ಪೆ ಪನ್ಪಿನವು ಮಲಯಾಳಿ ಅಪ್ಪೆಂದಲ ಬೇತೆ ಎತ್ತು, ತುಳು ಅಪ್ಪೆಂದಲ ಬೇತೆ ಎತ್ತು, ಕನ್ನಡದ ಅಪ್ಪೆಂದಲ ಬೇತೆ ಎತ್ತು. ನಂಕ ಈ ತುಳುನಾಡು ಎಂಕ್ಲು ಯಾನ್ಲ ಸರ್ಲ ಎಂಕ್ಲ ಮಾತಿರ್ಲ ತುಳುನಾಡದ ಜೋಕುಲು ಒಂದು ಪನ್ಪ. ಅಂಚಾದ ಎಂಕ್ಲೆಗ್ ಒಂಜಿ ರೀತಿದ ಆ ರಡ್ಡ್ ಸಂಸ್ಕೃತಿದ ಪರಿಚಯ ಎಲ್ಲ ಆಳವಾದ ದೆತ್ತೊನೇರ ಸಾಧ್ಯ ಆತಂಡೆ. ಆ ಹಿನ್ನೆಲೆಡ್ ನಿಜ ಅದಲ್ಲ, ಎಂಕ್ಲು ಒಂಜಿ ರೀತಿಡ್ ಗಡಿನಾಡು ಪುಟ್ಟನಾಕ್ಲೆ ಎಂಕ್ಲು ನಿಜ ಅದಲ್ಲ ಭಾಗ್ಯವಂತಿರು ಒಂದು ಪನ್ಪ. ಗಡಿನಾಡು ದಾಖಲೆ ಎಂಕ್ಲ ಭಾಗ್ಯವಂತರು. ದಾಯ ಪಂಡ ಎಂಕ್ಲ ರಡ್ಡ ಸಂಸ್ಕೃತಿ ಇಲ್ಲ ಸಮಾನ ಅದು ತಿಕ್ಕದುಂಡು. ಈ ನಿಲೆಟ್ ಒಂಜಿ ಇಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿದ್ದಾರೆ ತುಳು ಪರಿಷತ್ ದಾಖಲೆ. ಇಂದೆತ್ತ ಬಗ್ಗೆ ನನ್ನೆಲ್ಲ ಬೋಡಿತನಾಥ ಚರ್ಚೆ ಆವಡು, ನನ್ನೆಲ್ಲ ಆವಡು. ಸಂಸ್ಕೃತಿದ ಮಿತ್ತ ಆವಡು, ಅವಿತ ಮಿತ್ತ ತಂತ್ರಜ್ಞಾನದ ಮಿತ್ತ ಆವಡು, ವಾಣಿಜ್ಯದ ಮಿತ್ತ ಆವಡು, ಜಾನಪದದ ಮಿತ್ತ ಆವಡು. ಹೊಸ ಹೊಸ ಬೊಲ್ಪು ತೋಜೊಂದೇ ಇಪ್ಪಡು. ನನ್ನ ಗರ್ತೊಂದು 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 ಪೋಯಿ ಲೆಕ್ಕನೆ ಮಲ್ಲ ಮಲ್ಲ ವಿಷಯಲು ಪಿದಾಯಿ ಬರಿಯರೊಪ್ಪು, ಏತೋ ಹೊಸ ವಿಷಯಲು ಪಿದಾಯಿ ಬರಿಯರೊಪ್ಪು. ಐನು ಪೂರ ನಮ್ಮ ಈ ಜೋಕ್ಲು ಇತ್ತೆ ಇತ್ತೆ ವಿಶ್ವವಿದ್ಯಾನಿಲಯಡು ತುಳು ಎಮ್ಮೆ ಮಲ್ತೊಂದುಲ್ಲೇರು ಜೋಕ್ಲು ಪೂರ. ಆ ತುಳು ಎಮ್ಮೆ ಸ್ಟಾರ್ಟ್ ಆಯಿ ಬೊಕ್ಕ, ಶುರು ಆಯಿ ಬೊಕ್ಕ ಒಂಜಿ ರೀತಿದ ಹೊಸ ಹೊಸ ಉಮೇದು ಬೈದುಂಡು ಮಾತೆರಿಗೆಲ್ಲ. ಒಂಜಿ ರೀತಿದ ಹೊಸ ಉಮೇದು. ಎಂಕ್ಲೆ ದನ್ನ ಮಲ್ತೊಂದುಲ್ಲ, ಎಂಕ್ಲೆ ದನ್ನ ಮಲ್ತೊಂದುಲ್ಲ, ಎಂಕ್ಲೆ ದನ್ನ ಮಲ್ತೊಂದುಲ್ಲ. ಒಂದು ಮಲ್ತೊಂದುಪ್ಪಿನ ಮಾತ್ರ ನನನ ಮಲ್ತೊಂದು ಪಡು. ಸರ್ ರಾಘವ ನಂಬಿಯಾರ್ ಲೆಕ್ಕ, ಸರ್ ರುಡಾಲ್ಫ್ ಲೆಕ್ಕ ನಿಕ್ಲು ಮಾತಾರಲ್ಲ ಹೊಸ ಅಧ್ಯಯನೋಡು ನಿಕ್ಲೇನು ನಿಕ್ಲೆ ಹೊಸ ಅಧ್ಯಯನ ಮಲ್ಪೇರ ದುಂಬು ಬರೋಡು. ಆಂಡ ಮಾತ್ರ ಒಂಜಿ ಹೊಸ ಲೋಕನು ಈ ತುಳುನಾಡಿಗೆ ಕೊರಿಯರ ಸಾಧ್ಯ ಅವು. ತುಳು ಅಪ್ಪೆನ ಸೇವೆಗೆ ನೇಡ್ದು ಮಿತ್ತದ ದಾಲ ಇಜ್ಜಿ ಅಂತ ಪನ್ಪೆ. ದಯಪಂಡ ಬೊಕ್ಕ ಬೇತಿ ವಿಷಯನ ದಾಲ ಪನೀರ ಇಜ್ಜಿ ಎಂಕ್. ದಯಪಂಡ ರಡ್ಡ್ ಜನಲ ಬೇಡಿತನ ಪಂದರೆ ಹೆಚ್ಚ ಪಾತೆರ ಪಾತೆರುಜಿ. ನಿಕ್ಲೆಗ್ ಪೂರ ಎಡೆಪ್ಪುನು ಪನೊಂದು.